ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿಲ್ಲ ಕಾಂಡಿನೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೇನೆ. ಬೇಲೆ ಬಿದಾಡ ಹೋಗಿದ್ದೆ ಅವಾಗ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡ ಅಂಚ ನಾನೆಲ್ಲ ಚಾಪಾರ್ದು ಹಾತಿದ್ದೀನಿ. ನನ್ನ ಚಾಪಾರೋಡು ನಾನು ಚಾಪಾರ್ದು ಬೇಲೆ ಪೋಪುನಿ ಇನ್ನು ಶನಿವಾರ ಅಂಚ ಎಲ್ಲೇ ಎಂಕಲ ಇಲ್ಲಡು ಅಜ್ಜಿ ಗಮ್ಮತ್ತುಂಡು. ಎಲ್ಲೇ ಬೇತೆಲ್ಲ ಫಂಕ್ಷನ್ ಉಂಡು ಇನ್ವೈಟ್ ಮಂತಿತ್ತೇರಂಡ ಐಕ್ ಮತ್ತು ಪಾಯರ ಹಾಪುಜಿದೆ ಪಂಡ ಎಂಕಲ ಇಲ್ಲಲೇ ಬೇತೆ ಫಂಕ್ಷನ್ ಇತ್ತುಂಡು ಐಕ್ಲ ಪಾಯರ ಹಾಪುಜಿ ಪಂಡ ಇಲ್ಲಲ್ಲಿ ಫಂಕ್ಷನ್ ಉಂಡು. ಫಂಕ್ಷನ್ ಪಂಡ ಮುರಣಿ ಬಯಕೆ ಅಂಡತ್ತ ಆಯ್ನ ಮಾಮಿನ ಮಗಲಿಗೆ ಅಲ್ಲಿಗೆ ಇಲ್ಲಡದು ಸಮ್ಮನ ಪಾಡ್ರೆ ಉಂಡು ಅಂಚ ಅದು ಅಕ್ಲೇನು ಎಲ್ಲೆಲ್ಲೇ ಇದ ಎಲ್ಲೇ ಬರ್ಪಿರಕಲ್ಲ ಅಂಚ ಇನಿ ಎಂಕ್ ಬಂದಾಗ ಮತ್ತು ಚೂರು ಸ್ವೀಟ್ಸ್ ಬೊಕ್ಕ ಅಮ್ಮ ಫ್ರೂಟ್ಸ್ ಮತ್ತು ಅಮ್ಮ ಕೊನೆ ಪಂಡೀರು ಸ್ವೀಟ್ಸ್ ಮತ್ತು ಕೊನೆ ಉಂಡು ಬಂದಾಗ ಬೇಲಿರ್ದು ಅಂಚ ಅಂಚ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಕೋಣ. ಆ್ಯಂಡ್ ಎಲ್ಲೆ ಅಂಚ ಇಲ್ಲಡು ಚೂರು ಗಮ್ಮತ್ತುಂಡು. ಫಸ್ಟ್ ಎಂಕಲನೆ ತಮ್ಮನಲೆಗ್ ಅಂಚ ಲೇದ ಒಂದು ಅಲ್ಲ ಅಜ್ಜಿ ಇಲ್ಲ ಪಂಡ ಅಲ್ಲ ಅಮ್ಮನೇ ಇಲ್ಲದ ಒಂದು ಅಜ್ಜಿ ಇಲ್ಲದ ಅಂಚ ಮುಲ್ಪದನೆ ಫಸ್ಟ್ ತಮ್ಮನಲೆಗ್ ಅಂಚ ಎಲ್ಲ ಬರ್ಪಲ್ ಕೋಡತ್ತು ಮುರಣಿ ಕಾಲ್ ಮಂತದಲ್ಲೇ ಇದೆ ಬಲ ಅಂದು ಅಂಚ ಬರೋದಿಲ್ಲ. ನಂಗೆ ಬೇತೆ ಫಂಕ್ಷನ್ ಬಾರಿತ್ತು ಗೈಸ್, ಸುಮಾರು ಫಂಕ್ಷನ್ ಉಂಡು ಎಲ್ಲೇ ಐತಾರಲ್ಲದ ಅಂಚ ಮಸ್ತ್ ಫಂಕ್ಷನ್ ಉಂಡು. ಒಯ್ಕಲ ಪಾಯರ ಪೂಜಿ ಇಲ್ಲಲ್ಲೇ ಇಪ್ಪುನಾಗ ಓಡೆಲ್ಲ ಪಾಯರ ಗೊತ್ತಿದ್ದ ಅಂಚ ಅದು ಇಲ್ಲಲ್ಲೇ ಉಳ್ಳೆ ಏರ್ಲೆ ಇಜ್ಜಿ ಎಂಕಲೆ ಸಿಂಪಲ್ ಬೇತೇರೆಲ್ಲ ಜಾಸ್ತಿ ಇಂಚ ಫ್ಯಾಮಿಲಿನ ಪೂರ ಲೆಪ್ಪರೆ ಇಜ್ಜಿ ಎಂಕಲೆ ಬೊಕ ತ್ರಿಶನ್ ಪುಟ್ಟಲ್ಲಿ ಲೆಪ್ಪಕಲ್ ಕೈತಲ್ಲ ತಮ್ಮದು ಅಂಚ ಆಕ್ಲಿ ನಂಜಿ ಲೆಪ್ಪ ಬೊಕ ಏರ್ಲೆ ಇಜ್ಜಿ ಎಂಕಲೆ ಅಂಚ ಬೊಕ ಲಾಸ್ಟ್ ಏನು ಬೈಕೆದ ಬ್ಲಾಗ್ ಪಾರ್ದಿದ್ದ ಈಗ ಮತ್ತು ಮಸ್ತ್ ಜನತ ವ್ಯೂಸ್ ಬೈದಂಡು ಬೊಕ್ಕ ಕಮೆಂಟ್ಸ್ ಎಲ್ಲ ಬೈದಂಡು ಬೊಕ್ಕ ಡ್ರೆಸ್ ಶೋಕೊಂಡು ಮತ್ತು ಪಂತಾರೆ ಆಯ್ತಾ. ಲಿಂಕ್ ಕೆಲವರಿಗೆ ಏನಂತಾರೆ ನಾನು ಡಿಸ್ಕ್ರಿಪ್ಷನ್ ಎಲ್ಲ ಪಾರ್ದೆ ಬೊಕ್ಕ ಕಮೆಂಟ್ ಸೆಕ್ಷನ್ ಎಲ್ಲ ನಾನು ಪಾರ್ದೆ ನಿಕ್ಲಿಗೆ ಚೆಕ್ ಮಾಡ್ಕೊಳ್ಳಿ. ಬೊಕ್ಕ ಅವು ಈಸಿ ತಿಕ್ಕೊಂಡು ನಿಕ್ಲಿಗೆ ಸರ್ಚ್ ಮಾಡ್ತಾನೆಲ್ಲ ತಿಕ್ಕೊಂಡು ಆಲಿಯಾ ಕಟ್ ಗೌನ್ ಒಂದು ಪಾಡಲೆ ಆಲಿಯಾ ಕಟ್ ಕುರ್ತಿನ ಪಾಡುಚಿ ತಿಕ್ಕೊಂಡು ಕುರ್ತಿನ ಪಾಂಡಲ್ಲ ಆಲಿಯಾ ಕಟ್ ಗೌನ್ ಒಂದು ಪಾಂಡ ರಪ್ಪ ತಿಕ್ಕೊಂಡು ನಿಕ್ಲಿಗೆ ಎಡ್ಡೆ ಉಂಡು ಡ್ರೆಸ್ ಆಯ್ತಾ. ಮೆಟೀರಿಯಲ್ ಆತೆ ಸಾಫ್ಟ್ ಜಾರ್ಜೆಟ್ ಬಂದಿರುತ್ತೆ ಅವು ಸಾಫ್ಟ್ ಜಾರ್ಜೆಟ್ ಅದೆಲ್ಲ ರಫ್ ಆಯ್ತು ಖುಷಿ ಪಾಡ್ರೆ ಅವು ಎಡ್ಡೆ ಲುಕ್ ತೋಜುನ್ ಪಾಡ್ನಾಗ ಏರೇಗ್ಲ ಶೋಕ್ ತೋಜುನ್ ಅವು ಬೊಕ ಹೈಟ್ ಇತ್ತಿನಕ್ಲಿಗೆ ಶೋಕ್ ತೋಜುನ್ ಮಸ್ತ್. ನಾನು ಹೈಟ್ ಉಳ್ಳೆ ಬೊಕ ಅವು ಎಂಕ್ ಕರೆಕ್ಟ್ ಆಪುಂಡು ಲೆಂತ್ ಎಲ್ಲ ಯಾನು ಎನ್ನಿದಿತ್ತು ಎಂಕ್ ಮಸ್ತ್ ಆನ್ಲೈನ್ ಇರ್ದಿತ್ತಿನ ಗೌನ್ಸ್ ಮತ್ತು ಅಂಚನೆ ಚೂರು ಕುದ್ದೇನೆ ಹಾಪುನಿ ಯಾನು ಬೊಕಲ್ಲ ಲೆಂತ್ ತೂದು ದೆಪ್ಪುನಿ ಲೆಂತ್ ಇಪ್ಪುಣ ತೈಟ್ ಸೈಜ್ಡ್ 53 ಇರ್ದು ಜಾಸ್ತಿ ಇತ್ತು ನಾವು ಎಂಕ ಕರೆಕ್ಟ್ ಹಾಕೊಂಡು ಒಂದು 54 ಲೆಂತ್ ಇತ್ತು ಅಂಚ ದೆತ್ತೆ ಕುದ್ದಿ ಹಾಪುಣ ಕೆಲವುದ 54 ದೆತ್ತಿ ನಾವುಲ್ಲ ಎಂಕ ಕುದ್ದಿ ಹಾತಿನಲ್ಲ ಉಂಡು ನೆಕ್ ದುಂಪು ಅಂಚ ಕುದ್ದಿ ಹಾಪುಣ ಹಾಗೆ ನಿಲ್ತೆ ಬತ್ತದ ಇದಕ್ಕೆ ಸ್ಟಿಚ್ ಮಾಡ್ತಿದ್ರ ಪಾರ್ದನಾಗ ಎಂಕ ಕರೆಕ್ಟ್ ಆತನ ಲೆಂತ್ ಎಂಕ ಖುಷಿ ಅಂಡ್ರು ಅಂಚ ಎಂಕ ಕರೆಕ್ಟ್ ಉಂಡು ಫಿಟ್ಟಿಂಗ್ ಒಂಚೂರು ಮನ್ಪದೀನಿ ಜಾಸ್ತಿ ಸಲ ಮನ್ಪದಿಜಿ ನಾನು ಎಸ್ ಸೈಜ್ ದೊತ್ತೊಂದಿನಿ ಎಕ್ಸೆಸ್ ದೊತ್ತೊಂದು ಎಂಕ ಕರೆಕ್ಟ್ ಆಯ್ತು ಯಾನು ದೊತ್ತೊಂದರೆ ಪೋಯಿಸಿ ಬೊಕ್ಕ ಅವು ಐಜಿನ ಮೀನು ಪಿರ ರಿಟರ್ನ್ ಮಾಡ್ಕೊಡೋದು ಅಂದ್ರೆ ಎಸ್ ದೊತ್ತೊಂದಿನಿ ಒಂಚೂರು ಫಿಟ್ಟಿಂಗ್ ಮನ್ಪದ ತಿಕ್ಕಣೆ ಎಂಕ ಆತೆ ಚೂರು ಅಂಚ ಎಂಕಲ ಅವು ಮಸ್ತ್ ಇಷ್ಟ ಆತನ ಡ್ರೆಸ್. ನಾನೊಂಜಿತ್ತೆ ಸದ್ಯ ಫಂಕ್ಷನ್ ಉಂಡು ಐಕ್ಲ ಅವೇ ಡ್ರೆಸ್ ಅಂತ ಪಾಡೋಡೊಂದಿಲ್ಲ ಪಂಡ ಈ ತಿಂಗಳು ಮಸ್ತ್ ಖರ್ಚು ಉಂಡು ಎಂಕ ಮಸ್ತ್ ಖರ್ಚು ಉಂಡು ಅಂಚ ಅದು ಹೊಸತ್ತು ಡ್ರೆಸ್ ತೆಪ್ಪರೆ ಮತ್ತು ಆಪುಜಿ ಅವೇ ಡ್ರೆಸ್ ಪಾಡ್ದು ಸುಧಾರ್ಪುದಾರ್ದುಲ್ಲ ನನೊಂದು ಫಂಕ್ಷನ್ ಉಂಡು ಅಂಚ ನಾನು ಚಾಪಾರ್ದು ಬೇಲಿಗೆ ಬಿದ್ದಾಡ್ವೆ ನಾನು ನನಗೆ ಬೈಯಕ್ಕೆ ಇಂಕ ಸ್ವೀಟ್ಸ್ ಮತ್ತು ತೊನರ್ ಉಂಡು ಬೀಸಿರೋಡು ಬಂದಾಗ ಬೊಕ್ಕ ಕೆಲವು ಬೇತೆ ಮತ್ತು ಉಂಡು ಅಂಚ ಯಾನು ಅಪ್ಪಗ ವೀಡಿಯೋ ಮನ್ಪೆ ಹಣ ಮನ್ಪೆ ಈಜಿನ ಇಲ್ಲಡ್ ಬರ್ತದು ನಿಕ್ಲಿಗೆ ತೋಪವೆ ದಾದ ಮತ್ತು ಸ್ವೀಟ್ಸ್ ತೊಂದೆ ಅಂತ ಓಕೆನಾ. ಓಕೆ ನನ್ನ ಚಾಪಾರ್ದು ಬಿದ್ದಾಡ್ವೆ ನಮ್ಮ much later. ಗೈಸ್ ನಾನು ಸ್ವೀಟ್ಸ್ ಮತ್ತು ದೊತ್ತೊಂದಾಗೆ ಎಂಕ್ ವ್ಲಾಗ್ ಮನ್ಪೆರ ಐಜೆ ಅಂಚ ಇಲ್ಲಡ್ ಬತ್ತು ತೋಪೊಂದುಲ್ಲೆ ಅತುಲ್ಲ ಈತ್ ಬಗ್ಗೆ ದೊತ್ತೊಂದೆ ಒಂದು ದಾದ ಮತ್ತು ಸ್ವೀಟ್ಸ್ ನಾನು ಎಲ್ಲದ ವ್ಲಾಗ್ ನಿಕ್ಲೆ ತೋರ್ಸ್ಪವೆ ಐದು ಬೊಕ್ಕ ಮಲ್ಲಿಗೆ ಮತ್ತು ದೊತ್ತೊಂದೆ ಪೂ ಮತ್ತು ಬೋಡಪ್ಪನ ತಲೆಗೆ ದಿಯರೆ ಬೊಕ್ಕ ಇಲ್ಲ ದೇವೆರೆಗೆ ಮತ್ತು ಸೇರಿದೆ ಮಲ್ಲಿಗೆ ದೊತ್ತೊಂದೆ. ಹಾಯ್ ಗೈಸ್, ಯಾನು ಬೇಲಿರ್ದು ಬರ್ತದೆ ನನ್ನೆಲ್ಲ ಫ್ರೆಶ್ ಆತಿಜಿ ಅವೇ ಸ್ವೀಟ್ಸ್ ಮತ್ತು ಕೊನತಿತ್ತೆ ಅಂಚ ಬಚ್ಚಿದು ಪೋಂಡು ಬಂದಾಗನೇ ಲೇಟ್ ಆಂಡು ಸುಮಾರು ಪೋಯರ್ ಎತ್ತಂಡು ಮಲ್ಲಿಗೆ ತೊಂದರೆ ಫ್ಯಾನ್ಸಿಗೆ ಬೊಕ್ಕ ಬೇಕರಿಗೆ ಮತ್ತು ಪೋದು ಬತ್ತೀನಿ ಅಂಚ ಐತೆ ಬತ್ತದು ಕುಲ್ದೆ ನನ್ನೆಲ್ಲ ಚಾಪಾತಿಜಿ ಚಾದೀತೆ ಅಮ್ಮ ಪೇಂಟಿಂಗ್ ಕೂತೀರ ಅಮ್ಮೆಲ್ಲ ಮಿಗ್ದಿಲ್ಲ ಫ್ರೂಟ್ಸ್ ಮತ್ತು ಕೊನಪ್ಪೆನ್ ಪಂಡೇರು ಇತ್ತೇನೆ ಹೊರ ಕಾಂಡೆ ಕೊನಪ್ಪನೇದು ಇತ್ತೇನೆ ಬೊಕ್ಕ ಇತ್ತೇನೆ ಕೊನಪ್ಪೆನ್ ಪಂಡೇರು ಬೊಕ್ಕ ಎಲ್ಲ ಕಾಂಡೆ ಗಡ್ಬಿಡಿ ಹಾಕೋದು ಅಂಚ
ಇತ್ತೆ ನಿಕ್ಲೆ ಭಜನೆಗೆ ಏನೋ ದಿಪ್ಪವು ಏಕಲ ಅಲ್ಪ ತೀರ್ಥ ಮಂದಿರ ಅವನುಲ್ಲತ್ತ ಅವಳು ಭಜನೆ ಉಂಡಿತ್ತೆ ಲಂಚ್ ಮುಟ್ಟ ಅಂಚ ಅವಳು ಭಜನೆ ಅವನುಂಡು ಅಂಚ ಬೊಕ ದಾಲೆ ಜೇನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತುಂದಿಲ್ಲ ಗೈಸ್ ನಾ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇನ್ನಿತ ಒಂಜಿ ಎಲ್ಲಿಯ ವ್ಲಾಗ್ ಒಂದೇ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪುಲೆ.